ಹಾಯ್ ಮಾತೇರ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಒಂಜಾತು ಸಮಯದ ದುಂಬು ಎಂಕುಲೊಂಜಿ ಫಂಡ್ ರೈಸಿಂಗ್ ವಿಡಿಯೋ ಮಂತಿದ್ದೆ. ಹರೀಶ್ ಕಡಂದಲೆ ಪನ್ಪುನಂಚಿನಂಜಿ ಕಲಾವಿದನ ಜೀವ ಒರಿಪಾರೆ ನಿಕುಲ್ ಮಾತೆರ್ಲ ಸಹಕಾರ ಕೊಡ್ತಾರೆ. ಆರು ನಾಟಕಕ್ಕೆ ಕಂಬ್ಯಾಕ್ ಆವೊಂದುಲ್ಲೇರಿ ಬಲೆ ಎರಡ ಪಾತೆರ್ಪವುಗ. ಸೊ ಫೈನಲಿ ಹರೀಶ್ ಅಣ್ಣೆ ಆಪರೇಷನ್ ಪೂರ ಆದ್ ಪೂರ ಸಂಕಷ್ಟ ಪಿದೈ ಬೈದಿರು ಒಂಜಿ ಬಾರಿ ಖುಷಿಯಿಂದ ಬನ್ನಾಗ ಒಂಜಿ ವಾರಡ್ ಆಲ್ಮೋಸ್ಟ್ 10 ಲಕ್ಷ ರೂಪಾಯಿ ನಿಕುಲು ಮಾತೆರ್ಲ ಧನ ಸಹಾಯ ಮಂತದಾರೆ ಒಂಜಿ ಬಾರಿ ಮಲ್ಲ ಸಹಕಾರ ಕೊಡ್ತಾರೆ. ಲೈಕ್ ಫಸ್ಟ್ ಆಫ್ ಆಲ್ ಯಾನ್ ವಿಶೇಷವೈನಂಚಿನ ಧನ್ಯವಾದ ಅಂತ ತೆರಿಪವೆ. ಹರೀಶ್ ಅಣ್ಣ ಇತ್ತ ಆರೋಗ್ಯ ಎಂಚುಂಡು ಎಸ್ ಒಂಜಿ ಖುಷಿ ಬನ್ನಾಗ ವೈರಲ್ ವೈಶಾಲಿ ಪನ್ಪುನಂಚಿನ ನಾಟಕದ ಮುಖಾಂತರ ಕೂಡ ರಂಗಭೂಮಿಗೆ ಬಣ್ಣ ಪಾಡರೆ ಹರೀಶ್ ಅಣ್ಣೆ ರೆಡಿ ಆತಿರು. ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ವಿಡಿಯೋ ಮಂತಾರೆ ಐದು ಬೊಕ್ಕ ಕಾಸು ಎಂಕುಲ್ ಮಾತ ಕೊರಿಯ ಕಾಸು ಓಂಡು ಅರೆಗವು ಎತ್ತುಂಡ ಐದು ಬೊಕ್ಕ ಆರು ಹುಷಾರ್ ಆಯರ ಆರು ಕೂಡ ರಂಗಭೂಮಿಗೆ ಬರ್ಪೇರಪ್ಪ ಅಂತ ಒಂದು ಐಕೊಂಜಿ ಕ್ಲಾರಿಟಿ ವಿಡಿಯೋ. ಹರೀಶ್ ಅಣ್ಣೆ ರಂಗಭೂಮಿಗೆ ಬರಂದುಲ್ಲೇರು ನಿಕುಲ್ ಮಾತ ಕೊರ್ತಿನ ಕಾಸು ಅರೆಗೆ ಪೋತು ಸೇರಿದುಂಡು ಹರೀಶ್ ಅಣ್ಣ ದೇವರಿದ ಗೆಡ್ಡೆ ಮನ್ಪಾಡು ಎಂಗ್ಲೆ ನನಲಾತಿರ್ ರಂಜಿಸೋಡು ಅವೇ.